ಒಂಜಿ ಬಾವ ನಮ್ಮನೆದ ಪೆಟ್ಟುಗಮ್ಮಿಲು ಯಾನೈಗೆ ಪೋನಾಗ ಪಣ್ಣಿದೆ ದಯಪಣ್ಣ ಪೋನಾಗ ದೇವಸ್ಥಾನ ಉಲಾಯ್ ಪುಗ್ಗುನಾಗ ಒಂಜಿ ಶ್ರದ್ಧೆ ಭಕ್ತಿ ಪೋಯಿ ಪಣ್ಣದು ಇದೇ ಬರ್ತದೆ ತಂಚೆ ಪನ್ಪೇನು ಬಕ್ಕೋರ ಪನ್ಪಿ ನನಗೆ ನಿಮ್ಮ ಮೂಗು ಅಕ್ಕುಲು ಎನ್ನಿರ ಅಂದ ಹೇಟ್ ಕಮೆಂಟ್ಸ್ ಪಾಡ್ನ ಒಂಜೆಟ್ಟು ಎಡ್ಡೆ ಪಾಡ್ದಲ್ಲ ಒಡ್ತಿ ಬಕ್ಕೊಂಜೆಟ್ಟು ಹೇಟ್ ಕಮೆಂಟ್ಸ್ ಪಾಡ್ದಲ್ಲ ಒಂಜಿ ಪ್ರಮೋಷನ್ದ ವೀಡಿಯೋ ಎತ್ತನು ಐಟು ಒಂಜೆಟ್ಟು ಡ್ಯಾನ್ಸ್ ದೆಟ್ಟು ಎನ್ನ ಜೋಕಲ್ನ ಪ್ರಪಾಡ್ದು ಶೋಕ್ ಆಗ್ತದಂದು ಪಾಡ್ದಲ್ಲ ಕಮೆಂಟ್ ಬಕ್ಕೊಂಜೆಟ್ಟು ಕರ್ಮ ನಿನ್ನ ಮುಸಿಡಿಗಂದು ಪಾಡ್ದಲ್ಲ ಎನ್ನ ಮುಸುಡಿ ಅನ್ನಲ್ಲ ಮಲ್ಲೆಜಿ ಆನೊಂಜಿ ಪಬ್ಲಿಕ್ ಅದು ತೂಪವ್ಯಾನು ಹೆಂಗೆ ಪಬ್ಲಿಕ್ ಅದು ತೂಪ ಅನ್ನೋದು ಕೆಪಾಸಿಟಿ ಉಂಡು ತೂಪವ್ಯಾನು ಯೋಗ್ಯತೆ ಉಂಡು ಒಳ್ಳೆ ಪಂಪಿನಲ್ಲಿ ಆಣ ಪೊಂಡು ಹೆಜ್ಜಿ ಎಂಚಿನ ಕಾವ್ಯನಿಲ್ಲ ಎಂದು ಉಂಟಲ್ಲ ಉಲಾಯ್ಡು ಇದೇ ನಮಸ್ತೆ ಮಾತೆಂಚೆಲ್ಲರೂ ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನ್ನೇನಿಕ್ಲೆ ಬಿರಾವಡು ಸ್ಟ್ಯಾಂಡ್ ತೋಜೊಂದುಪ್ಪು ಆ ಬರ್ಸದೆ ಬರ್ಸ ಬಂದಾಗ ಸ್ಟ್ಯಾಂಡ್ ಮುಗ್ಲಾಗಂತ ದೀತ ಎಡ್ಡೆ ಗಾಳಿ ಬರ್ಸ ಬರೋದುಂಡು ಅಂಚ ಯಾನ ಇನಿ ಸಾರಿ ಪಾಡೋಡು ನಿತ್ತಿನವೆ ಬಕ್ಕ ಚೂಡಿದಾರೆ ಪಾಡಿ ದಯಪಣ್ಣ ಬಕ್ಕ ಉಂಡತಿ ಅವು ತಿರ್ತದ ನೆರಿಗೆ ಉಂಡತಿ ಬುರು ಹೋಯ್ತು ಉಂಡದೆ ಬಕ್ಕ ಇತ್ತಿನ ಕಜಾಲ ಬರು ಬಕ್ಕ ಕೆಸರೆಲ್ಲ ತಿರ್ತದ ನೆರಿಗೆ ಡೆಪ್ಪು ಆಯ್ಕೆ ಸಾರಿ ಪಾಡಿದೆ ಡ್ರೆಸ್ ಪಾಡ್ದೆ ಅಂಚೆನಂಜಿ ದುಂಬದೆ ಅವನೊಂಜಿ ಕಾಲೇಜ್ ಟೈಮ್ದೊಂಜಿ ಫ್ರೆಂಚ್ ಪ್ಲೇಟ್ ಉಂಡತೆ ಇಂಚ ಕಟ್ಟದೆ ಅನ್ನು ದೇಗಿಡೇ ಮುಟ್ಟ ಉತ್ತ ಬರ್ಪುಂಡು ಇತ್ತೆ ಒಂದೊಂಚೂರು ಟ್ರಿಮ್ ಅನ್ಪುಡು ಅಂಚ ಸೋನುಲ ಎನ್ನ ಕಣ್ಣಲ್ಲ ತಿರ್ತು ಪೋತೀರ ಅಕ್ಲು ಪಂಡ ಕಾರ ಎದುರು ಅಂತೆ ವಾಶ್ ಮನ್ಪೆರುಂಡಿಗೆ ಇಂಬೆ ಏಪಲ ಲೇಟ್ ಮಾರ ಇಂಬೆಗ ಬಕ್ಕ ಜಾಸ್ತಿ ಪಣ್ಣು ತೀರ್ ಮಮ್ಮಿ ದಾದೆ ಪೂರ ಪನ್ಪರ್ ಬನ್ಪೆ ಐತು ಯಾನು ಚೂರು ಬಲಮೆ ಕೊಯ್ಮೆ ಅಂಚೆ ಸೋನುಲ ಎಂಕಲ ಅಂಚೆನೆ ಎಂಕಲಂಜಿ ಕಿನ್ನಿ ಬಿಟ್ಟೆಲ್ಲ ರೆಡಿ ಆಯ್ತಿ ಪಾಪ ಸೋನು ಪೋಣಗ ವಾರ ಬೈದೀಪಿನ ಗೊತ್ತುಂಡಿ ಪಾಪ ಇಂಬೆ ಎಂಚಿನ ಆಯ್ಡ ಜಾಸ್ತಿ ಅಟ್ಯಾಚ್ಮೆಂಟ್ ಇಂಬೆಗ್ ಸೋನುಡ ಜಾಸ್ತಿ ಅಟ್ಯಾಚ್ಮೆಂಟ್ ಅದೇ ಬಾಬಾ ಬಲಮೆ ಬಿಜ್ಜು ಅಂಚ ತೂಲೆಗೆ ಬಲ ಬೇಕಲ್ಲ ಅಂಚ ಒಂದು ಅಂಚಿಡ್ಲ ಒಂಜಿ ಫುಲ್ ಕುಂಟು ಆಜಿರ್ದವೆ ಫುಲ್ ಆತ ತಮೇಲ್ದು ಐಡ್ದಕ್ಕ ಕೂಡ ಅಂದೆ ಈ ಸೆಲ್ಪ್ ಹೊಡಿತದೆ ಈತಿನ ಪುಯ್ಬೆ ದೈಮೇಲೆ ಬಿಟ್ಟೇನು ಬತ್ತು ಅಂಚ ನಿಕ್ಲಿಗೆ ಮಾತೆರೆಗಳು ಒಂಜಿ ಅಪ್ಪೆಡ ನಟ್ಟು ಏನು ನಿಕ್ಲು ಪೂರ ಎಣ್ಣಿನ ಕಾರ್ಯ ಪೂರ ಫಲಪ್ರದ ಅವಡು ಅಂಚೆ ಪುಯ್ ಎನ್ನ ಮೊಬೈಲ್ ಕೂಡ ಪತ್ತೊಂದಿತ್ತ ಮಾರಯ್ಯ ಸ್ವಾಮಿ ದೇವರೇ ಸ್ವಾಮಿ ಜೋಜ ಪುಯ್ ದೈಮೇಲೆ ತುಂಬಿ ಅಲ್ಲವೇ ಆಯ್ ಹಂಚಿಪೋಪುಂಬೆ ಇವು ಹಂಚಿಪೋಪುಂದಿ ತೂಲಿಗೆ ಮೇನು ಬಿಡಿಬಿಟ್ಟು ಅಲ್ಲಲ್ಲ ಬರ್ಪುಂದು ಎಂಕ ಪೋಡಿಗೆ ಹಾಪು ಮಾರೆ ಯಾ ಅಲ್ಲಮೆ ಇಂದಮೆ ಹಂಚಿಪೋ ಎಂಕ ಪೋಡಿಗೆ ಹಾಪು ನಿಮ್ಮನ್ನು ಏರನ್ನ ಬೆರಿ ಬತ್ತು ನಾನು ಪಕ್ಕಡೆ ಹೇಗೆ ನಿಷ್ಠುರ ಉಂಟು ಅಂಚಿಡಿ ಏಡಲ್ಲ ಈತ ನೆಟ್ಟ ನಿಷ್ಠುರಾತಜಿ ಇಡೇ ಬತ್ತದೆಲ್ಲ ಈ ಫೆಬ್ರವರಿಗೆ 5 ವರ್ಷ ಹಾಕೊಂಡು ಏಡಲ್ಲ ಹಾಂ ಪಕ್ಕಡೆ ದಾಗಿ ಏಡಲ್ಲ ಪಾತ್ಯದ್ದು ನಿಷ್ಠುರ ಅವಡು ಅಂದತ್ತಿ ನನಗೆ ಸೋಷಿಯಲ್ ಮೀಡಿಯಾದ ಏನು ಪೆಟ್ಟು ಮನ್ಪು ಏನು ಹಿಂಗೆ ಕಾಯ್ದಿರ ನಮ್ಮಲ್ಲಿ ಪೇಡಲ್ಲ ಪೂರ ಇಡಲ್ಲ ಎಡ್ಡೆಡು ಇಲ್ಲ ಹಂಚೆ ನಿಪ್ಪದು ಟಚ್ಚೂಟು ಹಂಚಪ್ಪ ಇಂದಮೆ ಯಾನೊಂದೇನೆ ಪಾಡು ಅಂದು ಎನ್ನ ಮುರಣಿಂದ ಚಪ್ಪಲು ಉಂದಾಯ್ಬೇಕೊಂಡತಿ ಏನೈತಿ ಒಂದೇನು ಮಲ್ಲ ಹೈ ಹೀಲ್ಸದ ಪಾಡೊಂದಿಲ್ಲ ಪಿ ಮಾಡು ಇನ್ನಿಲ್ಲ ಅಂಚೆನೆ ಈ ಡ್ರೆಸ್ ಹೆಂಗೆ ಮಸ್ತ್ ಇಷ್ಟವೇ ಅಪರೂಪ ಮಾತ್ರ ಪಾಡು ಒಂದೇ ಕಿಸ್ತಿ ಪಾಡೋಡು ಹಾಕು ಪುಡಿ ಓಲು ಬಿ2 ಆತ ಇಮೆಂತುಲಿಗೆ ಇಮೇನೈತೆ ಒಂದು ಲೆನ್ಸ್ ಚೇಂಜ್ ಮಾಡ್ತಾನೆ ಬೇಕಿತ್ತು ಇತ್ತೆದ ಜೋಕ್ಲೆ ಉಂಡತೆ ದುಂಬ ಪುರ ಉಂಡತೆ ಪ್ರಾಯಾನಗ ಕಣ್ಣದ ದೋಷ ಬರ್ಪಿನ ಗೊತ್ತಾಂಡಿ ಮಕ್ಕಳು ಒಂಜಿ ಮೊಬೈಲ್ ಬಕ್ಕೊಂಜಿ ಲ್ಯಾಪ್ಟಾಪ್ ಎಂಜವೆ ಉಂದಾತಿ ದೂರದ ತೋಜಿ ಎಂಕ ಕೈತಲ್ದ ತೋಜಿ ಎಂಕ್ಲಾನ ಮಲ್ಲೆಜ್ಜಿ ಬನ್ಕ ಎಗ್ಲೆ ಗಂಡ ಇತ್ತದ ಜೋಕ್ಲಿಗೆ 25 ವರ್ಷ ಇನ್ನೊಮ್ಮೆ ಮಕ್ಕಳು ಒಳ್ಳೆದ್ನ 25 ವರ್ಷದ ಮಕ್ಕಳನ್ನ ಕಣ್ಣು ಒಂದು ಅನ್ನ ಇಮ್ಮೆ ದೂರದ ತೋಜಿಗೆ ಇಮ್ಮೆನ ಬಣ್ಣದತ್ತು ಮಸ್ತ್ ಜೋಕುಲ ತೂಯನ್ ಸ್ಟೂಡೆಂಟ್ಸ್ ನಕ್ಲ ಪೂರ ಕಣ್ಣು ಡಮರ್ ಆತನ ಮೊಬೈಲ್ ಜಾಸ್ತಿ ಯೂಸ್ ಮಾಡ್ತಾರೆ ಬಲ್ಲಿ ಜೋಕು ಡಿಸ್ಪ್ಲೇ ನೋಡು ಯಜಮಾನ ದುಮ್ದೆ ಇವತ್ತು ಪುತ್ತ ಕುಲೊಂದಿರು ಇಂಚೆ ಹಾಂ ಲೇಟ್ ಬಂಡ ಇಂಬೆ ಪರಡಿಲ್ಲ ಇಂಬೆ ಅನ್ಕೊಂಡು ಬೇಗ ದಾಲ ಕಮ್ಮಿದ್ದಿ ನೆನ್ನೆ ಕೂಡ ಬೈಮೆ ಅಂಚಿ ಬೈಮೆ ಅಂಬೆ ಬ್ಯಾಗಲ್ಲಿ ಬರ್ತಾನೆ ಉಂಟು ಮೇ ಎನ್ನ ಕಾರ್ ತಿತ್ತುಂಡು ಉಂಟು ಓ ಓಜಿಲು ಗುಂಬ ಅಲ್ಲ ಸೋನು ತೂಪಿನ್ಬೆ ಪಾಪ ಈ ಒಂಜಿ ಬತ್ತಿವ ಕೊಂಚ ಇಂಚಿನ ಕಲ್ಕೆ ಗೊತ್ತುಂಡ పోయేత అలా ఆయన పంట తూపింది వేతు అనుకున్నా పోయితే ఓం బొమ్మన ఈ టెంకులో ఈమె బబ్బులకు ఫుడ్ కంటే బతికింది
ದಯಪಂಡ ಎಂಕ್ಲು ವನಸಿಗೆ ಕುಲ್ಲೆರ ಕೊನಗ ಅರೆಗ ಕಿರಿಕಿರಿ ಬನ್ಪುವೆ ಫುಡ್ ಬೇಕಂದ್ರೆ ಬರ್ತೀನಿ ಮೂರು ಪಾನಿಪುರದ ಜೋಕು ಫುಡ್ ದಡಿ ಬತ್ತದಿತ್ತದೆ ದೆತೊಂಡ ಒಂಜಿ ಕ್ಯಾಲ್ಸಿಯಮ್ದ ಬೋನು ಬಕ್ಕೊಂಜಿ ಆಯ್ನ ಚಿಕನ್ ಆ್ಯಂಡ್ ಫಿಶ್ದು ಒಂಜಿ ದೆತೊಂಡ ಅವು ಆಯ್ ಹೊರ ಕೊರ್ನುಂಡದೆ ಪೂರ ಹೊರನೆ ಪುಲ್ ತಿನ್ಪೆ ಐಟು ಬರೆದೇ ಉಂಡು ಮೂಜಿ ಹಿಡ್ದು ನಾಲು ನಾತೇಂದು ಅಣ್ಣ ಇಮ್ಮೆ ಉಂಡತೆ ಏನು ಕುಲ್ ಪಿದೇ ಪೋನಗೊಂಡತೆ ಹಿಂದಮ್ಮೆ ಮೆಲ್ಲಮ್ಮೆ ಪಿದೇ ಪೋನಗೊಂಡ ಪೆಂಬೆ ಬುಲ್ಕು ತಿನ್ಪಿನ್ಗೆ ಐನಾಜಿ ತಿನ್ಪೆಗೆ ಅಂಚೆ ಬಕ್ಕ ಎಲ್ಲ ಈ ಸಂಡೆಲ್ಲ ಇಂಕ್ಲೆಗೆ ಒಲ್ಲ ಕೊಯರಕ್ಕೆ ನಾಪುಣತೆ ಐಕೆ ನೀನೇ ದೆತೊಂಡೆ ಅನ್ನ ಅಂಚ ಇತ್ತೆ ಒಂಜೆ ಸುರುಕೆ ತಿನ್ಪೆ ನಾನು ಬುಲ್ಕು ಎದುಡೆ ದೀಪನ ఆయన పిరాడు బో చలి అప్పుడు చలి నై మేము ఇత్తు గుల్ దిందులకి చలో చలో పోయి ఇంకొలు కటీలకు బత్త ಅಂಚ ಮುಲ್ಪ ಏಪದನಲ್ಲ ರಾತ್ರಿ ನನಗೆ ಫುಲ್ಲು ರಶ್ ಎಪ್ಪುಂಡು ಎಂಚಿನ ಕಾರ್ ಪಾರ್ಕಿಂಗ್ ಮಾರೆ ಪೋ ದೇವರೆ ಫುಲ್ಲು ಪುಣೆ ಎಂಕುಲು ಏರ್ಲಪ್ಪು ಜರಿಂದ ಕತ್ತಲೆಗೆ ಬರ್ಪಿನಿ ಕತ್ತಲೆಗೆ ಜಾಸ್ತಿ ಪೂರ ಪಾಪ ಡ್ಯೂಟಿ ಪೂರ ಪೋಪಿನಕುಲು ಕತ್ತಲೆಗೆ ಬರ್ಪಿನ ಅಂದು ಎನ್ನ ಅಂದಾಜಿ ತೂಲೆಗೆ ಫುಲ್ಲು ಕಾರ್ ಪಾರ್ಕಿಂಗ್ ಅಲ್ಪ ಕಾರ್ ಪಾರ್ಕಿಂಗ್ ಉಂಡು ಇಟ್ಟು ಉಂಟೇರ್ನ ಅಪ್ಪುಜಿ ಫುಲ್ಲು ಉಂಡು ಹೌದಾ ಗಂಟೆ ತೇತಾತುಂಡು ವರ್ಮರ ಗಂಟೆ ಆತುಂಡು ವರ್ಮರ ಗಂಟೆ ಆತುಂಡು ಎಂಕುಲು ಇಡೀ ಬತ್ತದ ಎತ್ತುನಗ ಕಂಡಬಿಟ್ಟೆ ಜನ ಉಂಡಿರ್ತಾರೆ ಬಸ್ಸೆಲ್ಲ ಬರೋನು ಚುಮು ಚುಮು ಮಳೆ ಅದ್ರಡಿಯಲ್ಲಿ ಇದೆ ಅಡಿಗೆ ಬೋಡ ಅಂದದ ಶೇ ಪೂರ ದೂರ ಹಿಡ್ದು ಬರ್ತೀನಿ ಮೂರು ಎಷ್ಟು ಜನ ಸಾರ್ದು ಮೂರು ಸೇರ್ ಮಾರಾಯ ಎಷ್ಟು ಜನ ಸಾರ್ದು ಮೂರು ತುಲೆ ಎಂಕ್ಲು ಅಪ್ಪನ ಸನ್ನಿಧಾನಕ್ಕೆ ಬೈದ ಅಂಚೆನೆ ನಿಕ್ಲೆ ಮಾತೆಗ್ಲ ನಟ್ಟಿಯನ್ನ ಅಂಚೆನೆ ತುಲೆ ಮಲ್ಲಿಗೆ ಅಂಚೆನೆ ಗಂಧ ಪ್ರಸಾದ ಮಾತೆರೆಗ್ಲೇಟೆ ಅವಳು ತುಲೆ ಈ ಮುಲ್ತೊಂಜಿ ಅಪ್ಪನೊಂಜಿ ಮಲ್ಲಿಗೆ ಉಂಡತೆ ಎಲ್ಲಿ ತುಂಡು ಕೊನೊಂಡಲ ಆತು ಪರಿಮಳ ತುಲೆ ಇತ್ತೆ ಮೂಜಿ ರಡ್ಡು ಜೋಕ್ಲೆನ ಬಕ ಎನ್ನ ಮೂಜಿ ತುಂಡು ಜಾಯಿಂಟ್ ಬಂದದೆ ತುಲೆ ನಮ್ಮ ಇಡೀ ಪರಿಮಳ ಬರೋ ನೀರು ಫುಲ್ಲು ಇತ್ತೆ ಬರ್ಸದ ಟೈಮ್ ಉಂಟು ಫುಲ್ಲು ಉರ್ತಾರ್ದು ನೀರು ಅವೇ ಅರೆಗಳು ನೋಡಿ ಈತ ನೀರು ಫುಲ್ಲು ನುಂಗುದು ಯಾಲ್ನ ಬಿಜ್ಜುಲ ಬರ್ತೀನಿ ಇಂಬೆ ಸೋನು ಏಪಲ ಮೆರ್ನೊಟ್ಟಿಗೆ ಇನ್ನು ಕುಲು ಒಂದುಪ್ಪೆ ಕಾರ್ದೊಲೈ ಇನಿ ಬೈದೆ ಸೋನುಲ ಅಂಚೆ ಎಂಕುಲು ಇನಿ ಮೂಜಿ ಜನ ಉಲ್ಲ ಅತ್ತಮೆ ಸೋನು ಕ್ಯಾಮರಾಮ್ಯಾನ್ ಸೋನು ಇತ್ತೆ ಇನಿ ಆತು ಎಂಕುಲು ಲೇಟ್ ಬೈದಿನ ಕದಾದನ ಇನಿ ಆತು ರಶ್ ಇದ್ವು ಲೈಕ್ ಅಪ್ಪನ ಅನ್ನ ಪ್ರಸಾದ ಹಾಲು ಪಾಪ ಪುಣ್ಣ ಹಾಯ್ ಆಂಟಿ ಬನ್ನಗನೆ ಗೊತ್ತು ಇಂದ ಮೂಲ ಅಥವಾ ನಮ್ಮ ಆನಿ ಉಣ್ಣು ಅನ್ಪನಾಗ ಫುಲ್ಲು ಒಂದು ವೈರಲ್ ಆಗ್ತದೆ ಒಂದೇ ಒಂದು ಪ್ಲೇಸ್ ಇದೆ ಯಾವುದು ಜನ ಇದ್ದೀನಿ ದೇವಸ್ಥಾನ ಸಾರಿ ಗೊತ್ತಿರ್ತದೆ
ಭಾರಿ ಶೋಕದ ಮನಸ್ಸು ಅವು ನಮಕ್ ಇಲ್ಲಡಂಚ ಮನ್ಪಿರಾಪುಜಿ ಇಂಬೆ ಎನ್ನ ಸೋಲು ಮಂತಿನಿ ಮಮ್ಮಿ ಈರ್ಲ ಮುಲ್ತ ದೇವಸ್ಥಾನದ ಕನೆ ಅವೇ ಟೈಪ್ ಸಾರು ಮನ್ಪಿದ್ದು ಇಲ್ಲ ಇಲ್ಲಡುಂಡದೆ ನಮ್ಮ ನಮ್ಮನೆ ಸಾರು ಮನ್ಪಿರ್ಲ ಬಂದು ಐಕಿಮೆ ಬನ್ಪಿನಿ ಬಟ್ರೆಡಕ್ಕೆ ನೋಡಿಗೆ ಆ ಟೈಪದ ಕಜಿಪು ಎಂಚ ಮನ್ಪುಂದು ಅಂದು ಬಟ್ರೆ ಪನ್ನೀರೆಲ್ಲ ಹಾಕದಿರುತ್ತೆ ಅಣ್ಣ ದೇವಸ್ಥಾನದ ಹಾಂ ಅಂದು ಉಪ್ಪು ಅಂಚ ರೆಸಿಪಿ ಉಪ್ಪು ನೆತ್ತ ದೇವಸ್ಥಾನದ ಕನೆ ಆಂಡ ಒಂಜಿ ದೇವರನ್ನ ತಮ್ಮೆ ಮೂಲು ಬೂರುನ ಮುಂಕು ಮುಸುನ್ ಪುರದಲ್ಲಿ ಪಾಮಾಗಿ ಬರ್ತದೆ ದಾದ ಗೊತ್ತುನಿ ಭಾರಿ ಶೋಕದ ಮನಸ್ಸಿ ಅಟ್ಟಿಲ್ ದಪ್ಪನ ಒಂಜಿ ತಿಳಿಸಾರು ಪಾಡಿರತ್ತೆ ಇನ್ನೊಂಜಿ ಬಟಾಟೆ ಬಟಾಣಿ ಇತ್ತನು ಬಕ್ಕೊಂಜಿ ಒಂಜಿ ಪಲ್ಯ ಇತ್ತು ಭಾರಿ ಶೋಕ್ ಇತ್ತು ಮಾತ್ರ ಚೂರು ಚೂರು ಕತ್ತಲ ಆಯ್ತನ ತೆಂಗು ಬನ್ನಾಗ 9:30 ಗಂಟೆ ಆಂಡ ಇನ್ನಿ ರಶ್ ಹಾತಿಜ್ಜಾಂಡು ಅಂಚಾದ ಒಂಜಿ ಆರಾಮೋಡು ಎಂಕುಲೊಂಜಿ ಪಟ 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 ಒನಸ ಮಂತದ್ದು ಬತ್ತ ಅದಕ್ಕೆ ಎನ್ನ ಚಪ್ಪಲಿತ್ತು ಅಂಚ ಒಂಜಿ ಬಕ್ಕೊಂಜಿ ನಿಕ್ಕಳೊಂಜಿ ಕಾಮಿಡಿ ಪಂಡ್ರೆಂಡು ನೆಟೆನೆ ಪನೊಂದಿ ಪೋಪೆ ಬಕ್ಕ ಎನ್ನ ಕಣ್ಣನೆ ಅಲ್ಪ ಪಾತೆರೆ ಬುಕ್ತೀರು ದಾದ ಗೊತ್ತಿನ ಎಂಕೊಂಜಿ ಫನ್ನಿ ಕಮೆಂಟ್ ಅವೇ ಅನಿತೆ ಕಮೆಂಟ್ ಪೂರ ರಿಯಾಕ್ಷನ್ ಕೊರ್ಪುದ್ಯಾಮ ಆಂಡ ಒಂಜಿ ಕಾಮಿಡಿ ಕಮೆಂಟ್ ಆಯನ ಮರಲ ಒರಿ ಒಂಜಿ ಬಾವಾ ನಮ್ಮನೆದ ಪೆಟ್ಟು ಕಮ್ಮಿಲು ಯಾನೈಗೆ ಫೋನಾಗ ಪಂಡಿದ್ದೆ ದಯಪಣ್ಣ ಫೋನಾಗ ದೇವಸ್ಥಾನ ಉಳ್ಳಾಯಿ ಪುಗ್ಗುನಾಗ ಒಂಜಿ ಶ್ರದ್ಧೆ ಭಕ್ತಿ ಪೋಯಿ ಪಂಡದು ಇದೇ ಬರ್ತೈತೆ ತೆಂಚ ಪನ್ಪ್ಯಾನು ಅವು ಯಾನ್ ನಿಕ್ಲೆ ಬನ್ನದೆ ಎಂಕ್ಲು ಒಂಜಿ ಬಂಜಿ ಬೇನೆ ಆಪಣ ಅಂಚೆ ನಿಕ್ಲೆಗಳು ಒಂಜಿ ಪನ್ಪ್ಯಾನು ನಿಕ್ಲ ಒಂಜಿ ತೆಲಿಪುಲೆ ಒರಿ ಉಂಡದೆ ಫಸ್ಟ್ ಬರ್ತದ ಒಂಜಿ ಕಮೆಂಟ್ ಹಾಯ್ ಎಂದು ಪಾಡಿ ಯಾನ್ ಮೂಲ ಸ್ಕ್ರೀನ್ಶಾಟ್ಲ ಪಾಡುವೆನು ಕೂಲೆ ಹಾಯ್ ಎಂದು ಪಾಡುವೆ ಐದಾಗ ಬಕ್ಕವರ ಪನ್ಪಿ ನನಗೆ ನಿಮ್ಮ ಮೂಗನ್ನು ಒರೆಸ್ಬೇಕು ಒಂದು ಮೂಗಿ ಒರೆಸ್ಬೇಕು ಒಂದು ವಾನಮ್ದ ಮಾನಸಿಕದಕ್ಕೂ ಉಳ್ಳೇರು ಮಾರ್ರೆ ಐದಕ್ಕೆ ಕೂಡ ನಿಮ್ಮ ಮೂಗು ನನಗೆ ಇಷ್ಟ ಎಂಚಿನ ಪುರ ಪಾಡ್ದಿ ಮಾರ್ರೆ ಯಾನೆನ್ನು ಮೊಕಲು ಮದ್ಮೇದು ಎಂಕ ಈತಿತ್ಮಲ್ಲ ರಡ್ಡು ಜೋಕುಲುಂಡು ಮೊಕಲು ಎಂಕ್ಲೆಗೆ ಇಂಚ ಮನ್ಪುನಕಲು ನನ್ನ ಜವನೆರೆ ಪೂರ ಪೊಣ್ಣುಲೆಗೆ ಇಂಚಿನ ಮನ್ಪಿರಂದು ವಾವ ನಮ್ಮನೆದ ಪೆಟ್ಟುಗ ಮೀಲುಳ್ಳೇರು ಮಾರ್ರೆ ಐಕ್ಯಾನ ಆಯ್ತು ರಡ್ಡು ರಿಪ್ಲೈ ಮಂತೇನು ನೀನೆಂತದ ಹುಡುಗನ ಹುಡುಗಿಯನ ನೀ ಎಂತ ಅಂದು ಪಂಡ್ಯಾನು ನಾನು ಪುದರ ಶಿವರಾಜ್ ಎಂಚಿ ನಾನು ಬರ್ಪುಂಡು ಬಕ್ಕೊರ್ತಿ ಅಕುಲು ಎನ್ನಿರ ಅಂದ ಹೇಟ್ ಕಮೆಂಟ್ಸ್ ಪಾಡ್ನ ಒಂಜೆಟ್ಟು ಎಡ್ಡೆ ಪಾಡ್ದಲ್ಲ ಒರ್ತಿ ಬಕ್ಕೊಂಜೆಟ್ಟು ಹೇಟ್ ಕಮೆಂಟ್ಸ್ ಪಾಡ್ದಲ್ಲ ಒಂಜಿ ಪ್ರಮೋಷನ್ದ ವೀಡಿಯೋ ಎತ್ತನು ಐಟು ಒಂಜೆಟ್ಟು ಡ್ಯಾನ್ಸ್ ದೆಟ್ಟು ಎನ್ನ ಜೋಕಲ್ನ ಪ್ರಪಾಡ್ದು ಶೋಕ್ ಆತನಂದು ಪಾಡ್ದಲ್ಲ ಕಮೆಂಟ್ ಬಕ್ಕೊಂಜೆಟ್ಟು ಕರ್ಮ ನಿನ್ನ ಮುಸಿಡಿಗಂದು ಪಾಡ್ದಲ್ಲ ಎನ್ನ ಮುಸುಡಿ ಅನ್ನಲ್ಲ ಮಲ್ಲೇಜಿ ಯಾನೊಂಜಿ ಪಬ್ಲಿಕ್ ಅದು ತೂಪವ್ಯಾನು ಎಂಕು ಪಬ್ಲಿಕ್ ಅದು ತೂಪ ಅನ್ನೋದು ಕೆಪಾಸಿಟಿ ಉಂಡು ತೂಪವ್ಯಾನು ಯೋಗ್ಯತೆ ಉಂಡು ಒಳ್ಳೆ ಪಂಪಿನಲ್ಲಿ ಆಣ ಪೊಣ್ಣಂದು ಹೆಜ್ಜಿ ಎಂಚಿನ ಕಾವ್ಯನಿಲ್ಲ ಎಂದುಂಡಲ್ಲ ಉಳ್ಳಾಯ್ಡು ಪಿದೈಡು ವಿನು ಎಂಚಿನ ನಿತ್ತನು ಪುದ ಸಮಥಿಂಗ್ ಅಪಗಂಡ ಮಕ್ಕಳಿಗೆ ಏತು ಜಾಲೆ ಬರ್ಪುಂಡು ನಿಕ್ಲು ಎನ್ನಲಿಗೆ ಏತು ಜಾಲೆ ಬರ್ಪುಂಡು ಅವಳ ಪ್ರಮೋಷನ್ ವೀಡಿಯೋಗೆ ಬರ್ತದೆ ಬಂತೀನಿ ಆತನಿಗೆ ಈತೆ ಆಮೇಲೆ ಬಂತೀನಿ ಪನ್ನೊಲಿ ಅವು ಅಲ್ಪ ಉಳ್ಳಾಯ್ಡು ಕತ್ತಲೆ ಹಾಪುಂಡೆ ಉಳ್ಳಾಯ್ಡು ತೋಜು ದಾದ ಗೊತ್ತು ಆಂಡ ಎನ್ನಾಣ ಮಲ್ಲೆ ಜಾಂಡ ಮಕ್ಳಿಗೆ ಪನ್ಪುನಕ್ಲಿಗೆ ಉಂಡೈತಿ ವಾ ನಮ್ಮನೆ ಜಾಲೆ ಬರ್ಪುಂಡು ಒಂದು ಯಾನು ಇನ್ನೂ ಎಂಕ್ ದುಂಬು ಪುರಾಣ ಎಂಕ್ ಮಂಡೆ ಹೆಚ್ಚಾವನಿತ್ತು ಏಟ್ ಕಮೆಂಟ್ಸ್ ಪನ್ನಗ ಇತ್ತೆ ಹೆಂಗೆ ಖುಷಿ ಆಪಿನಿ ಪಣ್ಣ ಜನಕ್ಲಿಗೆ ಏತು ಜಾಲೆ ಬರ್ಪುಂಡು ಒಂದು ಅಕಲ ಕಮೆಂಟ್ ಗೊತ್ತಾಪುಂಡು ಒಂದು ಅಕ್ಲಿಗೆ ಎನ್ನದು ಪೂಜೆರು ಅವು ಅಕಲ ಕಮೆಂಟ್ಗೆ ಸುರು ಪಂಡದು ಎನ್ನದು ಪೆರ್ತೋಜುಡು ಒರಿಯ ಒಂಜಿ ಏರ್ನಲ್ಲ ಒಂಜಿ ವೀಡಿಯೋಗೆ ಕಮೆಂಟ್ ಪಾಡ್ನಾಂಡ ಅಕಲು ದುಂಬುಲ ದಾದ ಪಾಡ್ದಿಪ್ಪೇರು ಅವಲ ಇಟ್ಟು ಬರ್ಪುಂಡು ಗೊತ್ತಾಂಡೆ ಒಂಜೆಟ್ಟು ಎಂಗಲ ಡ್ಯಾನ್ಸ್ ದೆಟ್ಟು ಎನ್ನ ಜೋಕ್ನ ಇಟ್ಟು ಶೋಕ್ ಆತನಂದು ಪಾಡ್ದಲ್ಲ ಬಕ್ಕೊಂಜಿ ಪ್ರಮೋಷನ್ ವೀಡಿಯೋಡು ಪಿಲ್ಗ್ರಿಮ್ ಉಂಡುಂಡತಿ ಐಟು ಬತ್ತು ನಿನ್ನ ಕರ್ಮ ಮುಸುಡಿಗಿಂದು ಎನ್ನ ಮುಸುಡಿ ತೂಪ ಹೊಲಕೊಂಡು 10 ಜನ ತೂಪ ಹೊಲಕೊಂಡು ಮೊಲೆಗೆ ಮೋನೆಲಜಿ ಪಿಂಕ್ ಇಜ್ಜಿ ದೋಜೋಡು ಅಂಚಿನ ಪುರ ಉಲ್ಲ ಮಾರ್ರೆ ಅಸಲ ಸಲ್ದ ಅಣ್ಣ ಏನು ಪಿರ ಕಡಪುರ್ಲೆ ಇನ್ನೇ ಜನ ಕಮ್ಮಿ ಆಯ್ನ ಪಿರ ಕಡಪುರ್ಲೆ ಅಂಚ ವಾವ ನಮ್ಮನೆದ ನಂಜೆಲೇರು ಉಳ್ಳೇರಂದು ಎಂಕು ಖುಷಿಯಾಗಿ ನಿತ್ಯ ನಂಜೆಲೇರು ಪುರ ಒಂದು ಅನ್ಪುಣಗಳು ಹೆಂಗೆ ಖುಷಿಯಾಗಿ ಅತ್ತ ಅವು ಹೊರ್ತಿ ಪೆಟ್ಕಾಮಿ ಹೊರ್ತಿ ಪಾಡ್ದಿನತೆ ನಿನ್ನ ಕರ್ಮ ಆಲ ಐದು ತುಂಬು ಜೋಕಲೆಲ್ಲ ಎನ್ನಲ್ಲ ಪೂರ ಡ್ಯಾನ್ಸ್ ಮಂದಿನಿ ಕೆಡ್ಡೆ ಪಾಡ್ದಲ್ಲಿ ಅತ್ತ ಅಂಚಿನ ಪೂರ ಕಮೆಂಟ್ಸ್ ಬರೋಡಿ ಗೊತ್ತು ನಿಮ್ಮ ಮಕ್ಳಿಗೆ ಏತು ಬಂಜಿರು ಜಾಲೆ ಬರ್ಪುಂಡು ಐಟು ಗೊತ್ತಾಪುಂಡು ಪ್ರಮೋಷನ್ದ ವೀಡಿಯೋದಲ್ಲಿ ದಾಲ ಬಲ್ಯ ಅಂದು ಅಂಚ ಮಲ್ಲೇಜಿ ಅನ್ ಪೂರುಂಡತಿ ದೇವರನ್ನ ಪಾದ ಬುಡ ಎಡ್ಡೆ ಜಾಗೇಡು ಉಲ್ಲೇನು ಗೊತ್ತಾಂಡೆ ಅಪ್ಪೆನ ಜಾಗೇಡು ಉಲ್ಲೇನು ಯಾನ್ ಪಾದ ಬುಡಕ್ಕೆ ಪಾಡು ಅಕ್ಕಲ್ನ ನಂಜಿನ ಅಕ್ಲೇನೇ ತಿಂಪಿನದು ಸುಡುನ ಅತ್ತಂದೆ ಎದುರ್ದಕ್ಲೆ ದಾಲ ಪೂಜಿ ದೇಪಣ್ಣ ಯಾನು 10 ಜನಕ್ಕೆ ಆತೆರೆಗ್ಲೆ ಅವ್ನಿಗೆ ಎಡ್ಡೆನೆ ಬಯಸೊಂದುಲ್ಲೆ ಗೊತ್ತಾಂಡೆ ಪಗೆ ಮನೆರೆಗ್ಲು ಉಂಡತಿ ಎನ್ನ ಕೈತಲ್ ಬತ್ತಿನಕ್ಲೆ ಎನ್ನ ಕೈಟ್ ಏರು ತಿಂದು ಪೋತಿರ ಎಂಕ್ ದಾದ ಪ್ರಮಂತದ್ದು ತಿಂದು ಪೋತಿರ ಅವು ಅಕ್ಲೆ ಗೊತ್ತುನ್ ಗೊತ್ತಾಂಡೆ ಯಾನ್ ಏರು ಹೇಟಸ್ನಕ್ಲು ಬತ್ತನಲ್ಲ ಎನ್ನ ಕೈತಲ್ ಬತ್ತನೆ ನಾನು ಬಾಜೆಲ್ ತಿನಿಯರ ಪ್ರಕೃದೇ ಕಡಪುರ್ನು ಅಂಚಿನ ಸ್ವಭಾವ ಗೊತ್ತಾಂಡೆ
ಸೊ ಮಾತೆರೆಗ್ಲ ಎಡ್ಡೆನೇ ಬಯಸಲಿ ಅಪ್ಪಗ ನಿಕುಲ ಖಂಡಿತ ಎಡ್ಡೆ ಅಪ್ಪಾರು ಬಕ್ಕ ನಂಜಿ ಕಾರಣಕ್ಕೂ ನಂಜಿ ಕಾರೊಂದೆಪ್ಪುಲಿ ಕೊರೋನಾ ಕಾಣಲ್ಲ ಮರ್ದುನಿಗೆ ನಂಜಿಗೆ ಮರ್ದಿಜ್ಜಿ ಬಕ್ಕ ದಾಲ ಪಂಡದ ದಾಲ ಸುಖೇಜಿ ದಯಪಣ್ಣ ಅಪ್ಪೆನ ಜಾಗೆ ಬೈದ್ಯಾನು ಇಂಕ ದಾಲ ಪಂಡ್ರೆ ಬುಡ್ಚಿ ದಯಪಣ್ಣ ಅಕ್ಲಕ್ಲು ಮಂತಿನ ಕರ್ಮ ಅಕ್ಲಕ್ಲು ತಿನ್ಪೇರು ಬಕ್ಕ ಅವು ಪೂರ ಉಂಡತಿ ಹೇಟ್ ಕಮೆಂಟ್ಸ್ ಪೂರ ಪಾಡ್ಬೇರತಿ ಅವು ನಿಜವಾದ ಅತೃಪ್ತ ಆತ್ಮ ಅಂದು ಪನ್ಪೇನ ದಯಪಣ್ಣ ಅಕ್ಲಿಗೆ ಪಾಪ ಆಪುಜಿ ಮನ್ಪೆರೆ ಅತ್ತ ಅಕ್ಲಿಗೆ ಮೋನೆ ತೂಪೇರನಾತಿ ಯೋಗ್ಯತೆಲೆ ಜೈಕ್ ಫೇಕ್ ಐಡಿಡ್ ಬರ್ಪೇರು ಒಂಜಿ ಪೂತ ಒಂಜಿ ಒಂದು ಪಾಡ್ದಲ್ಲ ಅಲ್ಲಿ ಬೊಕ ಆಯೊಂಜಿ ಪೆಟ್ಗಮ್ಮಿಂದ ಪಂಡೆದಿ ಅಂಡೆದು ಮಾನು ಸಿಗದೆ ನನಗೆ ನನ್ನ ಮೂಗನ್ನು ನಿಮಗೆ ಒರೆಸ್ಬೇಕೊಂದು ಅದು ಆ ಟೈಪ್ದ ಮಾನಸಿಕ ಆದುಪ್ಪೆ ಮಾರೆ ಚೆಕ್ ಒಂಜಿ ಉಲ್ಲೇರು ಮಾರೆ ಎನ್ನ ಬುಡ್ಲಿ ಒಂಜಿ ಲೋಕಡ್ ಪುರ ಒಂಜಿ ಆಪಿನ ಉಂಡತಿ ಸೋಷಿಯಲ್ ಮೀಡಿಯಾ ಅವೇನು ತೂನಾಗ ತರೆದಿರ್ಗು ನಂಚ ಓಕೆ ಫ್ರೆಂಡ್ಸ್ ವೀಡಿಯೋ ಎಡೆಗಂಡು ಮಂತೊಂದಿಲ್ಲ ಸೊ ಏರ್ ಮಾತ ಅಂದ ಮೇಲೆ ಲೈಟ್ ಬಾಡ್ಮೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರು ಅಕ್ಲೆ ಮಾತಿರಿಗ್ಲ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೆಲು ಇಂಚನೆ ನಿಕ್ಲ ಮಾತಿರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಗುಡ್ ನೈಟ್ ಮಾತಿರಿಗ್ಲ ಎಡ್ಡೆ ಬಡು ಲಾ ಸೋನು ಬಾಯ್ ಗುಡ್ ನೈಟ್ ಅಂಚೆನೆಂಗಲ್ಲ ಬಬ್ಲು ಬಾತೀರಿ ಬಾಯ್ ಬಾಯ್ ಗುಡ್ ನೈಟ್. ನಾನು ಬಿಸಿ ಇದ್ದೇನೆ ತಿನ್ನೋದ್ರಲ್ಲಿ, ನೀವು ಸಮಲಕ್ಕೆ ನಾನು ಸಮಲಕ್ತೇನೆ. ಬಾಯ್ ಬಾಯ್ ಗುಡ್ ನೈಟ್.